ಗಾಯ್ಸ್ ನಮ್ಮ ನೆಕ್ ಯೂಸ್ ಮಾಡ್ತಂದಿಲ್ಲ నేను క్లీన్ ಮಾಡ್ಕೊಡ್ದೇತದೆ ತೂಲಿ ಕಟಿಂಗ್ ಫೇರ್ కటింగ్ లేట్లప్పుడు కడ్డీ ఇట్లాపుండు ఇట్లాపుండు జోకులు పజెట్ పడికే అవుతుండ కన్న కట్టి పజెట్ పడికే అయిపోయారత నెత్త బొండు దేతుದು ಕೊರೊಡ್ಗೆ ಜೋಕ್ಲೆ ಎಡ್ಡೆನಾ ಕಡಲ್ದ ದೆಂಜಿ ತಿಂಪಿಗೇರಾ ಊರ್ದ ದೆಂಜಿ ತಿಂಪಿಗೇರಾ ಸೇಮ್ ಉಂಡು ಲಂಚ ಬಡ್ಡು ಪುರ ಪೋಪುಡತ ಆಯ್ತು ತಿಕ್ಕೊಡ ಒಲಿ ಒಲಿ ಇತ್ತನ ನಮ್ಮ ಬೈಯೋಡೋಣ 4 ಗಂಟೆ ಬಿಡೋಣ. ಹಾಯ್ ನಮಸ್ತೆ ಮಾತಾಡಕ್ಲ ಗಾಯ್ಸ್ ಇನಿ ನರ್ತದ ಸುಕ್ಕ ಮಲ್ತೊಂದುಲ್ಲೇರು ಅಮ್ಮ ಸೊ ಮುರಾಣಿ ನಮ್ಮ ನರ್ತೆ ಪೆಟ್ಟಿದ್ದು 19 ಇತ್ತ ಇನ್ನವೇನು ಫುಲ್ಲು ಕ್ಲೀನ್ ಮಲ್ತದ್ದು ಐತ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲೇರು ತೂಕ ನರ್ತದ ರೆಸಿಪಿ ಏನು ಚಾಪುಣು ಬಂದು ನರ್ತ ರೆಸಿಪಿಗೆ ರೆಡಿ ಮಲ್ತೊಂದುಲ್ಲೇರಮ್ಮ ಏನಪ್ಪ ಮಸಾಲೆ ಪೌಡ್ರ ಗಾಯ್ಸ್ ನಮ್ಮ ನೆಕ್ ಯೂಸ್ ಮಲ್ತೊಂದುಲ್ಲ ಮುಂಚಿ ಪುಳಿ ಮೆಂತೆ ಜೀರಿಗೆ ಸಾಸ್ಮಿ ಓಮ ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ಒಂತೆ ರುಚಿಗೆ ಬೋಡಾಯಿನ ಉಪ್ಪು ಬೆಚ್ಚ ನೀರು ಮಾಡ್ತಾ ದೀಂಡ ಅಂಡು ಸೊ ಬೆಚ್ಚ ನೀರು ಆಯ್ ಬೊಕ್ಕ ನೆಕ್ಸ್ಟ್ ಅವೇನು నేను ಕ್ಲೀನ್ ಮಾಡ್ಕೊಡ್ದೇತದೆ ತೂಲಿ ಸೊ ಈತ್ ಟೈಪ್ದ ಮಸಾಲೆನ ಯೂಸ್ ಮಾಡ್ತಂದುಲ್ಲೇರು ಟೋಟಲ್ ಈ ಒಂಜಿ ರೆಸಿಪಿಗೆ ತಾರ ಎಲ್ಲ ನೀರುಳ್ಳಿಲತ್ತೆ ನೆನೆತ್ತೆಲ್ಲ ಹಾಕಿ ಮಾಡ್ತದೆ ಮಿಕ್ಸ್ ಮಾಡ್ತಾವ ನೋಡು ಗೈಸ್ ತೂಕ ಐತೆ ನರ್ತದ ಸುಕ್ಕ ಏನು ಚಾಪುಣು ಬಂದು ಸೊ ರೆಡಿ ಮಾಡ್ತಂದುಲ್ಲೇರ ಮೈಕ್ ಬೋಡಾಯಿನ ಮಸಾಲ ಪೂರ ನರ್ತೇನೆ ಒಂಜಿ ಚೂರು ಬೆಚ್ಚ ಮಲ್ತದೆ ಅವನ್ನ ಕ್ಲೀನ್ ಮಲ್ಪರಂಡು ಸೊ ಬೆಚ್ಚ ಪೂರ ಮಲ್ತಂಡು ಅವೇನು ಅವೇನು ಪತಜ್ಞ ಅಪಗಪ್ಪಗನೆ ಕೈಪ್ ಮಲ್ಪರೆ ಹಾಪುಜಿ ಪಂಡ ಆಯ್ತ ಮಣ್ಣು ಪೂರ ಕ್ಲೀನ್ ಆವಡು ಒಂದಿನ ನೀರಿಡು ಪಾಡ್ದಿದೆ ನೆಕ್ಸ್ಟ್ ಕೈಪ್ ಮಲ್ಪುಡು ಹಾಕೊಂಡು ಈತ ನಮ್ಮ ಮರುವಾಯಿ ಪೂರ ಅಂಡ ಅಪಗಪ್ಪನೆ ಕೈಪ್ ಮಲ್ಪರೆ ಹಾಕೊಂಡು ಸೊ ಸೇಮ್ ಅಂಚನೆ ಮರುವಾಯಿ ನಮ್ಮ ಕೊಯ್ಯೋಲಿನ ಕೈಪ್ ಮಲ್ಪುವ ಸೇಮ್ ಅವೇ ರೀತಿ ಇಪ್ಪುಂಡು ಅವೇನು ಚೂರು ಬೆಚ್ಚ ಮಲ್ತದೆ ಇತ್ತ ನೆಕ್ಸ್ಟ್ ಅವೇನು ಕ್ಲೀನ್ ಮಲ್ಪೋಡು ಕ್ಲೀನ್ ಮಲ್ತಾಕಿನಿ ಮರುವಾಯ್ದ ಲೆಕ್ಕನೆ ಒಂದು ಇತ್ತಂಡ ಈತ ಇಪ್ಪುಂಡು ಮರುವಾಯ್ಡ್ನಿಕ್ಲೆ ಮರುವಾಯ್ದ ಓಡ್ಲ ಪಾಡೋಲಿ ಆಂಡ ನರ್ತದ ಓಡ್ ಪಾಡ್ರೆ ಹಾಪುಜಿ ಆಯ್ತ ಉಲಾಯ್ದ ಮಾಸ ಏನು ಉಂಡು ಸೊ ಅವೇನು ಮಾತ್ರ ಗೆತ್ತದ ಪಾಡ್ರಿಗೆ ಮತ್ತು ತಾರಾಯಿ ಲಕ್ಕ ಏರು ತಾರಾಯಿ ಉಡೇತ್ತೇರು ನರ್ತ ಕೈಪ್ ಮಲ್ಪರೆ ಅಂದು ಅವು ಗೋಂಟು ಹೇಗಿತ್ತ ಅವೇನು ಲಾಯ್ಕ್ ಮಾಡ್ತದೆ ಒಂದು ಮಲ್ತೊಂದೆ ಮೂಲಿತ್ತೆ ನರ್ತೆ ಉಂಡು ಸೊ ಉನೇನಿತ್ತ ಲಾಯ್ಕ್ ಮಾಡ್ತದೆ ನಮ್ಮ ಕ್ಲೀನ್ ಮಲ್ತಾವ ನೋಡು ಸೊ ಕ್ಲೀನ್ ಮಲ್ಪರೆಗೆ ದಾಲ ಸಿಂಪಲ್ ಮಸ್ತ್ ದಾಲ ಬೇಲೆ ಹೆಜ್ಜಿ ಅಣ್ಣ ಕೆಲವು ಪೊರ್ತು ಆಪುಣು ಮಾತ್ರ ಕ್ಲೀನ್ ಮಲ್ಪರೆಗೆ ಸೊ ಕ್ಲೀನ್ ಮಲ್ತಿ ಬೊಕ್ಕ ನಮಕ್ ಈತಿತ್ತನ ನರ್ತೇಡು ಒಂಜಿ ಚೂರು ತಿಕ್ಕೊಂಡು ಒಂಜಿ ಪುಂಡಿದ ತಿಕ್ಕೊಂಡು ಹತ್ತಿ ಮತ್ತೆ ಅಮ್ಮ ಕ್ಲೀನ್ ಮಲ್ಪೇರು ಲಾಯ್ಕ್ ಮಲ್ತದೆ ಅವೆಂಚ ಪ್ರೊಸೆಸ್ ಕ್ಲೀನ್ ಮಲ್ಪರೆ ಇಂಚನಿ ಪಂಡ ಸುರುಕೈನ ಅವನು ಮಲ್ಪಡೆ ಸುರುಕು ಇಂಚನಿ ಅಲ್ಲ ಐತೆ ಬೆಚ್ಚ ನೀರು ಪಾಡ್ದು ಸುರುಟು ಬಿಡೋಡು ಕೊದ್ದಿನ ನೀರು ಮೈತ್ ಬಿಡೋಡು ಅಂತ ಬರ್ತು ಅವು ಚಪ್ಪಾಯನ ಮಟ್ಟ ಬಿಡೋಡು ಬೊಕ್ಕ ಚೊಲ್ಲಕ್ಕದು ದೇತದು ಕೊಯ್ಯಲ್ದ ಲೆಕ್ಕ ಕೊಯ್ಯಲ್ಲ ಅಂಡ ಓಡ್ಪಾಟಂಡು ನೆಕ್ ಓಡ್ಪಾಟೆ ಎಂತ ಕ್ಲೀನ್ ಮಲ್ಪಂತು ಡಬ್ಬಿ ಕೊರು ಕಟಿಂಗ್ ಫೇರ್ ಕಟಿಂಗ್ ಇಟ್ಲಾಪುಂಡು ಕಡ್ಡಿ ಇಟ್ಲಾಪುಂಡು ಇಟ್ಲಾಪುಂಡು ಎಂತ ಪಾಡ್ರೆ ಪೂರ ಅಂಚ ಆಯ್ತಾ ಚಿಪ್ಪು ಪಾಡ್ರೆ ಜೊತೆ ಪಾಡ್ರೆಜ್ ಆಯ್ತವ ಕೆಲವು ಪೊಟ್ಟೆ ಹಾಕೊಂಡು ಮೀಂದ ಪಟ್ಟೆದ ಲೆಕ್ಕ ನಾವು ಪುರ ಪಾಡ್ರೆಜ್ ಕರ್ಲಿ ಮತ ಕ್ಲೀನ್ ಮಲ್ಪಿ ಪಾಡ್ರೆ ಗಾಯ್ಸ್ ಅಮ್ಮ ಮೂಲು ಮಲ್ತೊಂದುಲ್ಲೇರು ಕ್ಲೀನ್ ಇತ್ತ ನಮ್ಮ ಮರುವಾಯಿ ಪುರ ಎಂಚ ಮರುವಾಯಿ ಡಾಂಡ ಆಯ್ತ ಓಡ್ಲ ಪಾಡುವ ನಮ್ಮ ನೆಟ್ಟೇನ ಪಂಡನಿಕ್ಲು ಆಯ್ತ ಓಡ್ ಪಾಡ್ರೆ ಅಜ್ಜಿ ಆಯ್ತ ಉಲಾಯ್ದ ಮಾಸ ಮಾತ್ರ ಕಡ್ಡಿ ಹಿಡಿದತ್ತೆ ಕ್ಲೀನ್ ಮಲ್ತ ಪಾಡ್ರೆಗೆ ಸೊ ಒಂದು ಈತ ಇತ್ತಂಡ ಲಾಸ್ಟ್ಗೆ ದೆತ್ತದೆ ಒಂದು ಈತ ಚೂರ ಹಾಕೊಂಡು ಆತಿ ಇದು ಜಾಸ್ತಿ ತಿಕ್ಕರ್ಲ ತಿಕ್ಕುಜು ಅಮ್ಮೆತ್ತೆ ಮಲ್ತೊಂದುಲ್ಲೇರು ಕ್ಲೀನ್ ಸೊ ಮಸ್ತ್ ಒಂಜಿ ಬಾಲ್ದಿ ಪುರ ಇತ್ತು ನನ್ನ ಅರ್ತೆ ಒಂತ ಈತ ಮಾಸ ತಿಕ್ಕೊಂಡು ಸುಕ್ಕ ಮಾತ್ರ ಭಾರಿ ಸೂಪರ್ ಹಾಕೊಂಡು ಆಯ್ತಾ ಸೊ ಮಸ್ತ್ ಒಂಥರ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಅಂತ ಪನ್ಪೇರು ಅದೇ ಜೋಕ್ಲು ಪಜೆಟ್ ಪಡ್ಕೆ ಆಯ್ತಂಡ ಕನ್ನ ಕಟ್ಟಕ್ಕೆ ಪಜೆಟ್ ಪಡ್ಕೆ ಆಯ್ಪೇರತ ಒಂದು 6 ವರ್ಷ ನಮ್ಟ ಪಗ ಒಂದು ನೆತ್ತ ಬೊಂಡು ದೇತದು ಕೊರೊಡ್ಗೆ ಜೋಕ್ಲೆ ಎಡ್ಡೆನ ಎಡ್ಡೆಗೆ ಮರ್ದಗೆ ಎಂತ ರೊಂಡಿಗೆ ಮರ್ದಗೆ ಬರ ಆಪುಣ್ಗೆ ನೆತ್ತ ಮಾಸ ನಮ್ಮ ದುಂಬದ ಒಬ್ಬ ಇತ್ತಂಡಲ್ಲ ತುಳುಬೇರು ಕೆಲವು ಆಹಾರ ಪದ್ಧತಿ ನಮ್ಮ ತುಳುನಾಡದ ಸೊ ಐಟು ಒಂಜಿ ಏನಾಡಲ್ಲ ಇತ್ತನ ಒಂಜಿ ಅಂಡ ಒಂಜಿ ಮರ್ದದ ಅಂಶ ಇಪ್ಪುನು ಪ್ರತಿಯೊಂದು ಏಟ್ಲ ನಮಗೆ ಗೊತ್ತಾಪುಜಿ ಕೆಲವು ಜನ ಏನ ಮಂಡ ಒಂದು ಬಸವನ ಹುಳು ಅಂದ್ಕೇನು ಅಂತೀರು ಮೂರನೇಗೆ ನನಗೂ ಅವು ತಿನ್ಪರ ಮಾರೆ ಅಂದು
ಬಸವನೋಡು ಬೇತೇನೆ ಒಂದು ನರ್ತೆ ಅದೇ ಕಡಾಲ್ಡು ಮರವಾಯಿ ಉಂಡತ ಅಂಚನೆ ಒಂದು ಊರ್ದ ಮರವಾಯಿ ಒಂದು ಊರ್ದ ಮರ್ವಾಯಿ ಕಡಾಲ್ಡು ಏತು ಜಾತಿದ ಮೀನುಂಡು ಅದೇ ಜಾತಿದ ಕೊಯ್ಯೋಲ್ ತಿನ್ಪುಜಾರ ಸೇಮ್ ಅಂಚನೆ ಒಂದುಲ ಕೊಯ್ಯಲು ಅಂದ ಅವೇ ನರ್ತೆ ತಿನ್ಪ ಮುಂದೆ ಅಂಚನೆ ಉಂದಲ ಅಂಚನೆ ಒಂದುಲ ಒಂದು ಊರ್ದ ಅವು ಕಡಾಲ್ದ ಆತೆ ವ್ಯತ್ಯಾಸ ಆತೆ ಕಡಾಲ್ದ ದೆಂಜಿ ತಿನ್ಪಿದ್ದೀರಾ ಊರ್ದ ದೆಂಜಿ ತಿನ್ಪಿದ್ದೀರಾ ಸೇಮ್ ಒಂದುಲ ಅಂಚನೆ ಕಿನ್ಯಪ್ಪನಾಗ ಏನ ಮಾಡ್ತಂತಾರ ಅವೇನ್ ದಿಕ್ಕೆಲ್ ಪಡ್ತೇವೆ ಅಂತಾರ ಅವೆಂಚ ಲಾಯ್ಕ್ ಹಾಕೊಂಡ ಪೂರ ಕಾಯುಂಡು ಕಾಯಂಡ ಮಕ್ಕಂದು ಮಾಸ ದೇತದ ಏರಾವತ್ತೀನಿ ದಿಕ್ಕೆಲ್ಲ ಇಂಚನೆ ಕೊಂಡೋದು ದಕ್ಕನು ಲಾಯ್ಕ್ ಹಾಕೊಂಡು ಹಾಪುಂಡು ಅಂಚನೆ ಕಿನ್ನೆ ಜೋಕ್ಲೆ ಕಾಯ್ದು ಕೊಡ್ಪಿದ್ದೀರಿ ಏನಕ್ಕೆ ಮರದಲ್ಲಿ ಮರದಲ್ಲ ಹಾಪುಂಡು ತಿನ್ರಲ್ಲ ಹಾಪುಂಡು ಮರದಲ್ಲ ಬಣ್ಣ ಅಂತೀರಿ ಮರ್ದು ಜಲ್ಲಂಟೆ ಎಡ್ಡೆಗೆ ಅದಕ್ಕೆ ಜಲ್ಲಂಟೆ ಎಡ್ಡೆಗೆ ತಿಂದಂಡ ಎಡ್ಡೆಗೆ ಜೀವ ಗೆಡ್ಡೆಗೆ ಆಯುರ್ವೇದಿಕ್ ಮರ್ದಿಪ್ಪುಂಡ ಇಟ್ಲ ಮರ್ದದ ಅಂಶ ಅಂಚಪುರ ಉಂಡ ಮಾರೆ ಉಂಟು ತಿನ್ನಂದ ನಾಯಿ ಸುಕ್ಕ ಮಲ್ದಿನ ಪೋಯ್ ಸರ್ತಿ ಮಸ್ತ್ ಇತ್ತು ಈ ಸರ್ತಿ ಇಜ್ಜಿ ಈತೆಯ ಅವಳು ಪೆಜ್ಜಿದ್ದೇರು ಪೂರ ಜನ ನಲ್ಲಿ ಅಮ್ಮನ ಪೂರ ಕ್ಲೀನ್ ಮಾಡಿ ತಾಂಡು ಉಣ್ಣುತ್ಲೆ ಆಯ್ತಾ ಓಡು ಆಯ್ತಾ ಆಯ್ತಾ ಮಾಸೋರ್ ಜಾಸ್ತಿ ಓಡು ತಿಕ್ಕನು ಮಾರೆ ಮಾಸ ಕಾಲಿ ಈತೆ ಚೂರು ಆಯ್ತಾ ಓಡು ಆತಾಂಡ್ ಹಾ ನಾನೆಲ್ಲ ಕಿನ್ನೆ ಹಾಪುಂಡು ಬೈನಾಗ ಈತ್ ಕಿನ್ನೆ ಹಾಪುಂಡು ನುಂಗುದ ದಾಲೇಜ್ ಒಂಜಿ ಈತ ಚೂರು ಒಂಜಿ ಕೈತಾದ ನುಂಗುದಲ್ಲ ಕಾಪುಂಡು ಕಪ್ಪು ಬರ್ಪುಂಡು ಬೇಯ್ತು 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 ತಾರೆದ ಪೂವೆ ಲಾಸ್ಟ್ ಅಂದು ಕೆಂಚಿನ ತಾರದ ಪೂವೆ ಪುಣೆ ಅವೇ ತಿನ್ನೋಡು ದೈಜಿಡ್ಲ ಸರಿ ಬಲೆ ನಾನೇನು ಅಲ್ಕೊಡು ನೀನು ಕಲ್ಲುಡ ಚುಟ್ಟಿ ಕಲ್ಲುಡು ತಿಕ್ಕರಂಡ ಇನ್ನು ಲಾಯ್ಕ್ ಮಲ್ತದ್ದು ಕಲ್ಲುಡು ತಿಕ್ಕೋಡು ಅವೇನ ಪಂಡ ಏನು ಎಪ್ಪುಂಡು ಏಟು ದಾಲೆಪ್ಪು ಜಂಡ ಒಂಚೂರು ಕ್ಲೀನ್ ಹಾಪುಂಡತ ಆಯ್ತಾ ಒಂದು ಮಡ್ಡು ಪುರ ಪೋಪುಂಡತ ಆಯ್ತು ತಿಕ್ಕೋಡು ಒಳ್ಳೆ ಇತ್ತನ ನಾನು ಡೈರೆಕ್ಟ್ ಅದು ಕೈಪೆ ಮಸಾಲ ಪುರ ಪಾಡ್ದು ಸೂಪರ್ ಆಪುಂಡು ಗಾಯಸ್ ಸೊ ಏರ್ಪುರ ವಿಡಿಯೋ ತೊಗೊಂದಿಲ್ಲಾರು ನಮ್ಮ ಏರ್ಪುರ ನಲ್ಲ ಫಾಲೋ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಫಾಲೋ ಮಾಡ್ತಿದ್ದು ಸಪೋರ್ಟ್ ಮಾಡ್ಲಿ ಇಂಚನೆ ಕಂಟೆಂಟ್ ಪೂರ ತುಳುನಾಡ್ದ ಸ್ಪೆಷಲ್ ಫುಡ್ ರಿಲೇಟೆಡ್ ಪೂರ ವಿಲೇಜ್ ಕಂಟೆಂಟ್ ಪೂರ ಬರೋಂದಿಪ್ಪುಂಡು ನೆಕ್ಸ್ಟ್ ಒಂಜಿ ಬನಾಲೇಡು ನೀರುಳ್ಳಿ ಪಾಡೋಣ ನೀರುಳ್ಳಿ ಪಾಡೋಡು ಬನಾಲೆ ಗ್ಯಾಸ್ ಟೂವಲಿ ನೀರುಳ್ಳಿ ಮೂಲು ಕಾಯೊಂದುಲ್ಲೇರು ಬನಲೆ ಪಾಡ್ದು ಒಂದಿತ್ತ ಕಾಯಿ ಬೊಕ್ಕ ನೆಕ್ ಡೈರೆಕ್ಟ್ ಅದು ಪಾಂಡ ಜಲ್ಲಂಟೆ ಮಲ್ದಿನ ನರ್ತೇನೆ ಮರ್ವಾಯಿ ಪೇನ್ ಮಲ್ದಿನ ಮರ್ವಾಯಿ ನರ್ತೇನೆ ನೆಕ್ ಪಾಂಡ ಟೂವಲಿ ತಮ್ಮ ಬೇಯೋಡು ನಾನು 7 ಗಂಟೆ ಬೋಡು ಒಂದು ಅರ್ಧ ಗಂಟೆ ಬೋಡ ಯಾಕೆ ನೀರು ಪಾಡ್ರಿ ಉಂಡ ದಾಲಿ ಜೊತೆ ಕುಳಿತ ನೀರು ಪಾಡಿ ಪಕ್ಕ ರುಚಿಗೆ ಬೋಡಾಯಿನ ಆತು ಉಪ್ಪು ರುಚಿಗೆ ಬೋಡಾಯಿನ ಆತು ಉಪ್ಪುನ್ಲ ಪಾಡೋಡು ಕುಳಿತ ನೀರು ಪಾಡೋಡು ಬೊಕ್ಕ ರುಚಿಗೆ ಬೋಡಾಯಿನ ಆತು ಉಪ್ಪು ಪಾಡ್ದು ಲಾಯ್ಕ್ ಮಾಡ್ತಿದ್ದೀನಿ ಮಿಕ್ಸ್ ಮಾಡ್ಕೊಳೋಡು ಒಂದು ಅರ್ಧ ಗಂಟೆ ಕಾಯೋಡು ಬಾಯಿ ಮುಚ್ಚಿದು ಒಂದೇ ಹೊಡೆದು ಬಿಡೋಡು ಒಂದು ಅರ್ಧ ಗಂಟೆ ಸಮ ಬೇಯೋಡು ಪೊಡಿ ನಮ್ಮ ಮಿಕ್ಸ್ ಮಾಡಿದ ಮಸಾಲೆನ ಪಾಡೋದು ಮಸಾಲೆ ಪಾಡ್ದು ಸಮ ಮಿಕ್ಸ್ ಮಾಡ್ತೀವಿ ನೋಡಿ ಬೇಯ್ಕೊಂಡ ನೆಕ್ಸ್ಟ್ ತಾರಾಯಿಗೆ ನಮ್ಮ ಮಲ್ತಿನ ರೆಡಿ ಮಲ್ತಿನ ಮಸಾಲೆನ ಮಿಕ್ಸ್ ಮಲ್ತದು ಐಕೆ ಪಾಡ್ನ ಅಂಟು ಮಿಕ್ಸ್ ಮಲ್ತು ಪಾಡೊಂದಿಲ್ಲ ರಮ್ಮ ತುಂಬ ಸಿಂಪಲ್ ನೆತ್ತ ರೆಸಿಪಿ ಮಲ್ಪರೆ ಪಂಡ ಮಸ್ತ್ ಕಾಂಪ್ಲಿಕೇಟೆಡ್ ಅಲೆಜ್ಜಿ ಬಾರಿ ಸೂಪರ್ ಆಪ್ ಮಾಡ್ತಾರೆ ನೆಕ್ಸ್ಟ್ ಈಗ ಒಂದು ರೆಡಿ ಮಲ್ದಿನ ತಾರಾಯಿ ಅಂಚನೆ ಮಸಾಲೆನ ಮಿಕ್ಸ್ ಮಾಡ್ತದೆ ನೆಕ್ ಪಾಂಡ ಅಂಡು ಪಾಡೊಂದಿಲ್ಲ ರಮ್ಮ ಬಾರಿ ಸೂಪರ್ ಆಪ್ ಗಾಯಸ್ ನೀವು ಮಿನಿ ವರ ತಿಂಡ ಬುಡೆ ಆಡ ತಾತೆ ಅವು ಬೇತ್ ನಾನು ದೆತ್ತ ನಾನು ಒಂದೇ ವರ್ಷ ಬಿಡುತ್ತು ಎಸ್ ಗಾಯ್ಸ್ ಆಂಡ್ ನರ್ತದ ಸ್ಪೆಷಲ್ ರೆಸಿಪಿ ಮತ್ತೆ ಆತೆ ಮಿಕ್ಸ್ ಮಾಡ್ತದೆ ಮಸಾಲ ಪೂರ ಒಂಜಿ 5 ನಿಮಿಷ ಬಿಡ್ತು ದೆತ್ತ ನಾನು ಫೈನಲಿ ಗಾಯ್ಸ್ ನರ್ತದ ರೆಸಿಪಿ ರೆಡಿ ಆಂಡ್ ಸೊ ತೂವಲಿ ಮೂಲು ಸೂಪರ್ ಆತನ ಉನಾಸಗಂತೂ ಸೂಪರ್ ಹಾಕೊಂಡು ಗಾಯ್ಸ್ ಆತೆ ಈ ವಿಡಿಯೋಡು ನರ್ತದ ರೆಸಿಪಿ ತೂವಲಿ
ರೆಡಿ ಆಗ್ತಂಡು ಸೊ ವ್ಲಾಗ್ ಇಷ್ಟ ಆಗಿತ್ತಂಡ ಏರ್ಪ ನಮ್ಮನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮಾಡ್ಬೇಕು ಪನ್ನೊಂದು ಸೊ ನೆಕ್ಸ್ಟ್ ಒಂದು 2 ವಿಡಿಯೋ ಸಿಕ್ಕ ಅದ ಮಟ್ಟ ಮಾತಾಡಕ್ಕೆ ಟಾಟಾ ಬಾಯ್ ಬಾಯ್